ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮಿನಿ ವ್ಲಾಗ್. ಈ ವ್ಲಾಗ್ನ ಲೇಟಾದ ಅಪ್ಲೋಡ್ ಮಾಡ್ತಂದಿಲ್ಲ ಎಂದು ನಮ್ಮ ಪುತ್ತೂರದ ಗಣಪತಿ ವಿಸರ್ಜನಾ ಮೆರವಣಿಗೆ ಶೋಭಾಯಾತ್ರೆ ಟ್ಯಾಬ್ಲು ಪೂರ ಮಸ್ತ್ ಉಂಡು. ಟ್ಯಾಬ್ಲು ಪೂರ ಒಂದು ನಿಂಗೆ ಮಸ್ತ್ ಇಷ್ಟ ಆಯ್ನ ಟ್ಯಾಬ್ಲು ಪಂಡ ಈ ಒಂಜಿ ದೇವಿನ ಅವತಾರದ ಬಗ್ಗೆ ಮಸ್ತ್ ಎಡ್ಡೆ ರಿಯಾಕ್ಟ್ ಪೂರ ಮಂತಿರು ಬಾರಿ ಮಸ್ತ್ ಎಡ್ಡೆ ಆತಂಡೆ. ದೇವಿ ಕಾಲಿನ ಅವತಾರ ತಾಳ್ದು ವದಿ ಮನ್ಪುನ ಒಂಜಿ ದೃಶ್ಯ ಬೊಕವೇನು ಮಸ್ತ್ ಎಕ್ಸ್ಪ್ಲೈನ್ ಮಂತುದು ತೂಪದೆರ್ ನಮಕ್ ಮಸ್ತ್ ಶೋಕ್ ಆತುಂಡು. ಪೊಗ ನಮಕ್ ತಿಕ್ಕಿನಿ ಪಂಡ ಚೆಂಡೆದ ಮಸ್ತ್ ಎಡ್ಡೆ ಆತುಂಡು. ಒಂದು ನಮ್ಮ ತ್ರಿಶೂಲ್ ಫ್ರೆಂಡ್ಸ್ ದಕ್ಲ್ನ ಟ್ಯಾಬ್ಲ್ ಇತ್ತುಂಡು ಅಲ್ಲಿ ವಯಲಿನ್ದ ನಮ್ಮ ಚೆಂಡೆದೊಟ್ಟಿಗೆ ಒಂದಿತ್ತುಂಡು. ಒಂದು ನಮ್ಮ ಸಂಜು ಶೆಟ್ಟಿ ಶಾಪ್ದ ಎದುರುಡೆ ಅಲ್ಪ ಶೂಟ್ ಮಂತಿನಿ ಆತುರ ತನಕ ನಮಕ್ ವಿಷ್ಣುನ ಅವತಾರದ ಟ್ಯಾಬ್ಲ್ ಆವೊಂದಿತ್ತುಂಡು. ನಿನ್ನುಲ ನಮಕ್ ಮಸ್ತ್ ಶೋಕು ಎಕ್ಸ್ಪ್ಲೈನ್ ಮಂತ್ ಕೊರ್ತೆರ್ ಬಾರಿ ಶೋಕ್ ಆತುಂಡು. ಬೊಕ ನಮಕ್ ನೆಕ್ಸ್ಟ್ ತಿಕ್ಕನಿ ಪಂಡ ಕ್ಯಾಂಕೋ ಚಾಕ್ಲೇಟ್ ಫ್ಯಾಕ್ಟ್ರಿ ದಾಗ್ಲಿನ ಬೊಕಲೇನಲ ಬಾರಿ ಶೋಕುದ ಟ್ಯಾಬ್ಲು. ಆಂಜನೇಯ ದೇವರು ಲಂಕೆಗೆ ಪೋನಾಗ ದಾದಾಪುರ ಅವಾಂತರ ಅಂಡ್ ಪನ್ಪುನ ಒಂಜಿ ದೃಶ್ಯನ್ ಬಾರಿ ಶೋಕುದು ಕ್ಯಾಂಕೋ ಚಾಕ್ಲೇಟ್ ಫ್ಯಾಕ್ಟ್ರಿ ದಾಗ್ಲಿ ಟ್ಯಾಬ್ಲು ಮುಖಾಂತರ ತೂಪದೇರು ಮಸ್ತ್ ಎಡ್ಡೆ ಆತುಂಡು ಮಾತ್ರ ಟ್ಯಾಬ್ಲು. ಬೊಕ ನಮಕ್ ನೆಕ್ಸ್ಟ್ ತಿಕ್ಕನಿ ಸಾರ್ವಜನಿಕ ಸತ್ಯನಾರಾಯಣ ಸೇವಾ ಸಮಿತಿ ದಾಗ್ಲಿನ ಮಸ್ತ್ ಬಾರಿ ಶೋಕುದ ಟ್ಯಾಬ್ಲು. ಐತೆ ಅಲ್ಪರ್ದು ನಮ್ಮ ಪಿದರ್ದು ನನ್ನ ಅಲ್ಪನೆ ಒಂಜಿ ಶೂಟ್ ಮಂತ ಮುಗ್ಲ ಈ ಟ್ಯಾಬ್ಲುದ ಬಗ್ಗೆನೆ ಅಲ್ಪ ನನ್ನ ನೆಕ್ಸ್ಟ್ ಗಣಪತಿ ದೇವರು ಬರ್ಪುನ ಮೂಲು ನಮಕ್ ಕುಣಿತ ಭಜನೆದ ಬಗ್ಗೆ ಒಂಜಿ ಬಾರಿ ಶೋಕುದ ಜೋಕುಲು ಪೂರ ನಿಲ್ತೆ ತೂಲೆ ನಮ್ಮ ಗಣಪತಿ ದೇವರು ವಿಸರ್ಜನೆಗೆ ಪಿದಾಡ್ನಿ. ಬೊಕ ನಮ್ಮ ನೆಕ್ಸ್ಟ್ ತಿಕ್ಕನಿ ನಮಕ್ ಗಣಪತಿ ದೇವರನ ಒಂದೊಂಜಿ ಟ್ಯಾಬ್ಲುದ ಶೂಟ್ ಮಲ್ತಿಜ್ಜಂಡೆ ಅವು ನಮಕ್ ಅರ್ಧ ರೋಡ್ ತಿಕ್ಕುಂಡು ನಮ್ಮ ದುಂಬು ಪೋದು ಟ್ಯಾಬ್ಲುದ ಶೂಟ್ ಮಲ್ತ ಬಾರಿ ಶೋಕ್ ಆತುಂಡು. ಬೊಕ ನಮಕ್ ನೆಕ್ಸ್ಟ್ ತಿಕ್ಕನಿ ಗೊಂಬೆ ಬಲಗದ ನೃತ್ಯದ ನೆಕ್ಸ್ಟ್ ನಮಕ್ ತಿಕ್ಕನಿ ಮಹಾದೇವಿ ಯೋಗಮಂಡಲ ರಿಜಿಸ್ಟರ್ಡ್ ಕಬಕ ದಾಗ್ಲಿನ ಟ್ಯಾಬ್ಲು ಬಾರಿ ಎಂದುಲ ಶೋಕ್ ಇತ್ತುಂಡು. ಅಲ್ಪರ್ದು ನಮ್ಮ ನೆಕ್ಸ್ಟ್ ಡೇ ಬಿದಾಡ್ನಿ ಕೋರ್ಟ್ ರೋಡ್ದ ಮಹಾಗಣಪತಿ ನಡೆಗ್ ಅಂಚ ಮಹಾಲಿಂಗೇಶ್ವರ ಮಹಾಗಣಪತಿಲ ಕೋರ್ಟ್ ರೋಡ್ದ ಗಣಪತಿಲ ಮಿನಿಲಾಗ್ ಒಟ್ಟಿಗೆ ಪಾಡೊಂದುಲ್ಲೆ ಅಂಚ ಒಟ್ಟಿಗೆ ಪಾಡುಗಂಡ್ ಇತ್ತೆ ನಮ್ಮ ಅವಲೆ ಉಲ್ಲ ದೇವೆರ್ನ ದರ್ಶನದ ಬಲಿ ಅವನುಂಡು. ಓಕೆ ಗೈಸ್ ಯಾನಿ ಮಿನಿ ಲಾಗ್ನ ಎಂಡ್ ಮಂತೊಂದುಲ್ಲೆ ಏರು ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂಚರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫಾಲೋ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ನೆಕ್ಸ್ಟ್ ದ ಮಿನಿ ಲಾಗ್ ತಿಕ್ಕುಬೆ ಟೇಕ್ ಕೇರ್ ಬಾಯ್.